ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆ ಕೊಂಚಿ ನುಂಗೆಲ್ ಸಾರು ಮಲ್ತು ತೋಜಾವಂದುಲ್ಲೆ ಒಂದು ನುಂಗೆಲ್ ಸಾರು ಇಂಚ ಮಲ್ತಡ ಮಸ್ತ್ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತದು ತೂಲೆ ನಿಗುಲು ಐಕೆನ್ ನುಂಗೆಲ್ಗೆ ತೊಂದೆ ಬಂಗುಡೆಗೆ ತಂದೆ ನುಂಗೆಲ್ ಒಂದು ಬಂಗುಡೆನ ವರ ಕ್ಲೀನ್ ಮಲ್ತನ್ವೆ ಸರಿಟ್ ಇತ್ತೆ ಈ ಬಂಗುಡೆಗೆ ಏನಪುರ ಮಸಾಲಾಗೆ ತೊಂದೆನ್ ಪನ್ಪೆ ಖಾರಕ್ಕೆ ಬುಡಿ ತಿನ್ನತ್ತೆ ಕೆಂಪು ಮುಂಚಿ ಅರ್ಧ ಚಮಚ ಓಮ ಚೂರು ಮೆತ್ತೆ ಅರ್ಧ ಚಮಚ ಜೀರಿಗೆ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಸೆಳೆ ಮಂಜೋಲ್ ಚೂರು ಬೊಕ್ಕ ಮಲ್ಲ ಒಂದು ಚಮಚಡು ಕೊತ್ತಂಬರಿ ಒಂದು ಈತೇನು ಪೂರ ಮಿಕ್ಸಿ ಜಾರ್ ಪಾಡೋನ್ವೆ ಐಡು ಬೊಕ್ಕ ತಾರಾಯಿಗೆ ತೊಂದೇನೆ ಅರ್ಧ ಗಡಿ ತಾತು ತಾರಾಯಿ ಒಂದು ತಾರಾಯಿ ನಿತ್ತೆ ಪಿರಿದಿಗೆ ತೊನ್ವೆ ಪಿರಿದಿನ ತಾರಾಯಿನಿಯನ್ನು ಪೊತ್ತೊಂದುಲ್ಲೆ ಚೂರು ಪೊತ್ಪೊಡುಂದೆನ್ನು ಭಾರಿ ರುಚಿ ಆಪುಂಡು ನುಂಗೆಲ್ ಸಾರು ಇಂಚ ಪೊತ್ತುದು ಮಲ್ತಿನ ತಾರಾಯಿದ ತಾರಾಯಿನ್ಲ ಪೊತ್ತುದಿಗೆ ತೊಂದೆ ಇತ್ತೆನೆಕ್ ಪುಳಿಯಾನು ಜಾರ್ಗೆ ದೊಡ್ಡ ನೀರೇ ಪಾಡೊಂದುಲ್ಲೆ ಒಂತೆ ಜಾರ್ಗೆ ದೊಡ್ಡ ನೀರಿಗೆ ತಂದೆ ಇಂಚ ಓಡಿಪ್ಪುನು ನಿನ್ನ ನೆತ್ತಿದ್ದು ಪುಳಿ ಬರ್ಪುಂಡು ನೆಟ್ಟು ನೀರಿಡು ಒಂದು ಓಡುನ್ ದಕ್ಕೊಡು ಒಂಜಿ ಪ್ಯಾನ್ ದೀತೆ ಐಕ್ಯಾನು ಒಂತೆ ಎಣ್ಣೆ ಪಾಡುವೆ ಸುರುಟು ಒಂದು ಬೆಚ್ಚ ಒಂದು ಬತ್ತಿನ ಎಕ್ಕಿತ್ತೇನೆ ಎಣ್ಣೆ ಪಾಡುವೆ ಒಂದು ನಲ್ಲೆನ್ ಚಮಚದ ಎಣ್ಣೆ ಪಾಡುಡು ಎಣ್ಣೆ ಮಾತ್ರ ಸರಿ ಬೆಚ್ಚ ಆವಡು ಚಪ್ಪೆ ಎಣ್ಣೆಗೆ ಮೀನು ಪಾಡೊಡ್ಜಿ ಎಣ್ಣೆ ಸರಿ ಬೆಚ್ಚ ಆಯಿ ಬೊಕ್ಕ ನೆಕ್ ಮೀನು ಪಾಡ್ಲೆ ಇಂಚವರ ನಿಗುಲು ನುಂಗೆಲ್ ಸಾರು ಟ್ರೈ ಮಲ್ತುಲೆ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಪಜ್ಜಿ ಮೀನು ಹಿಡ್ದಲೆ ಎಡ್ಡೆ ರುಚಿ ಆಪುಂಡು ನೆಕ್ಕಿತನ್ ನುಂಗೆಲ್ ಬಂಗುಡೆನ ಕಟ್ ಮಲ್ತು ತಿಂಚ ಫ್ರೈ ಮಲ್ಪುವೆ ನುಂಗೆಲ್ನವರ ಚೂರು ನೀರಿಡು ಲುಂಬುದಿಗೆ ಇಪ್ಪೊಡು ಡೈರೆಕ್ಟ್ ಅದು ಫ್ರೈ ಮಲ್ಪೊಡ್ಚಿ ಚೂರು ವರ ಲುಂಬುದು ಬೊಕ ಫ್ರೈ ಮಲ್ಪರೆ ಪಾಡ್ಲೆ ನೀರಿಡು ನನೆತ್ತಿ ಒಡುಂತು ಅಲೆಜ್ಜಿ ನಮ್ಮ ನುಂಗೆಲ್ ಸಾರು ಮಲ್ಪನ ಫ್ರೈ ಮಲ್ತಿಜಿಡಲ್ಲ ನುಂಗೆಲ್ನ ಲುಂಬುದೇ ಸಾರಿಗೆ ಪಾಡುವ ಫ್ರೈ ಮಲ್ಪನಲ್ಲ ಒಂತೆ ಲುಂಬುದೇ ಫ್ರೈ ಮಲ್ಪರೆ ಪಾಡೋಡು ನೀರ್ದ ಪಸೆ ಜಾಸ್ತಿ ಪರೆ ಬಲ್ಲಿ ಎಣ್ಣೆ ಡ್ರಟ್ಟುಂಡು ಒಂಜಿ ಸೈಡ್ ಕಾಯ್ದಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಮೊತ್ತದ ಪಾಡೊಂದುಲ್ಲೇನು ಮಸ್ತ್ ಜನಕ್ಕೆ ನುಂಗೆಲ್ ರಸ ಇತ್ತಂಡ ಒಣಸು ಜಾಸ್ತಿ ಸೇರುಣ್ಗೆ ಎನ್ನ ಅಕ್ಕಗ್ಲಂಚೆ ನುಂಗೆಲ್ ಅಂಡಲಿಗೆ ಮಸ್ತ್ ಇಷ್ಟ ಪಜ್ಜಿ ಮೀನು ಹಿಡ್ದು ನುಂಗೆಲ್ ಮೀನ್ದ ರಸ ಇತ್ತಂಡ ಎಡ್ಡೆ ಪನ್ಪಿನಲ್ಲಿ ಅಂಚನೆ ಕೆಲವರಿಗೆ ಮಸ್ತ್ ಜನಕ್ಕೆ ಇಷ್ಟ ಇಪ್ಪುಂಡು ಇದೊಂದು ಕಾಯ್ದುಂಡು ಒಂಜಿ ಪ್ಲೇಟಿಗೆ ಇಪ್ಪುವೇನು ನೆನ್ ಪೂರ ಅಂಚ ಪೂರ ನುಂಗೆಲ್ಲ ಕಾಯದಿಗೆ ತಂದೆ ಅರಿಪ್ಲ ಕಡೆದಾತನೆನ್ನ ಬಿಸಲಿಗೆ ಪಾಡ್ದಿಗೆ ತಂದೇನು ಯಾನೆ ನಿಮ್ಮ ಮಣ್ಣದ ಬಿಸಲಿಡ್ ಮಲ್ತೊಂದುಲ್ಲೆ ನುಂಗೆಲ್ ಸಾರು ಒಂಜಿ ಗ್ಲಾಸ್ ದಾತ್ನೆಕ್ ನೀರು ಪಾಡಿಯೆ ಊಲ ಮೀಂದ ಕೈಪು ಜಾಸ್ತಿ ತೆಳು ಮಲ್ಪರೆ ಬಲ್ಲೆ ಆಯ್ತ ರುಚಿ ಎಡ್ಡೆ ಅಪ್ಪುಜಿ ಅಂಚಾದೆಯನ್ನು ಹದ ದಪ್ಪ ಮಲ್ದೆ ಒಂದು ಇಂಚ ರಸ ಇಪ್ಪುಡು ಈತ ಹದ ನುಂಗೆಲ್ಗೆ ಅಂಬಡೆ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಅಂಚನೆ ಜಾರ್ಗೆ ದೊಡ್ಡ ನೀರು ಪಂಡಲ್ಲ ಮಸ್ತ್ ರುಚಿ ಆಪುಂಡು ಇತ್ತೆ ಬಾಯಿ ಮುಚ್ಚಿದ್ದು ಕೊದ್ದಿಯರೆ ಬಿಡ್ಪು ಅಂತ ಕೊದಿ ಬರೋಡು ಒಂದು ರಸ ಕೊದಿ ಬರ್ರೆ ಶುರು ಆತುಂಡು ಕೊದ್ದಿಯರೆ ರೆಡಿ ಆತಿಯಕ್ಕೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಪಾಡ್ರ ಉಂಡು ನೆಕ್ ಉದ್ದದ್ದ ಮೂರು ದಿನ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಪಾಡುವೆ ಒಂದು ಪಾಡ್ದ ಬೊಕ್ಕಲ ಒಂಚೂರು ಕೊದ್ದಿಯೋಡು ಅರಿಪು ಟೊಮೆಟೊಲ ನೀರುಳ್ಳಿಲ ಬೇಯೋಡು ಯಾನು ನೆಕ್ ಉಪ್ಪು ಪಾಡ್ದಜಿ ನೆನಬ್ದಿಲೆ ನುಂಗೆಲ್ ಸಾರು ಮಲ್ಪನಗೆ ಏಪಲ ಉಪ್ಪು ಸುರುಟೆ ಪಾಡ್ರ ಬಲ್ಲಿ ಇತ್ತೆ ಬಾಯಿ ಮುಚ್ಚಿದು ಉಂದೆನ್ ಚೂರು ಬೆಯ್ಯರೆ ಬಿಡ್ಪೆ. ಸುರುಟೆ ನಮ್ಮ ಉಪ್ಪು ಪಾಡಿಯಡ ಹೊರವರ ನುಂಗೆಲ್ಲ ಮಸ್ತ್ ಉಪ್ಪು ಇಪ್ಪುಂಡು. ಉಪ್ಪು ಬುಂಡ ಉಪ್ಪು ಕಸ ಆಪುಂಡು ನುಂಗೆಲ್ ಸಾರು. ಆಯ್ಕೆ ನುಂಗೆಲ್ ಸಾರು ಕೊದ್ದಿದ ಒಂದು ಬನ್ನಾಗ ನಮ್ಮ ಉಪ್ಪು ತುದು ಉಪ್ಪು ಪಾಡೋಡು ನಿಕ್. ನೀರುಳ್ಳಿ ಟೊಮೆಟೊ ಪಾಡ್ದಿನಲ ಕೊದ್ದಿ ಬರೊಂದುಂಡು. ಸಿಂಪಲ್ ಆತಿನ ರೆಸಿಪಿ ಅಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ಮತ್ತೆ ಫ್ರೈ ಮಲ್ತಿತ್ತಿನ ಬಂಗುಡೆನ್ ಪಡ್ವೆ. ಓ ಮೀನ್ಲ ಇಂಚ ಫ್ರೈ ಮಲ್ತು ಪಾಡೊಲಿ ನಂಗ್ ಮಸ್ತ್ ರುಚಿ ಆಪುಂಡು ನಂಗ್ಲ. ಇಂಚವರ ನಿಕುಲು ನುಂಗೆಲ್ ಸಾರು ಮಲ್ತು ತುಲೆ ಅದಾಗ ನಿಕುಲೆಗೆ ಗೊತ್ತಾಪುಂಡು ಮಸ್ತ್ ರುಚಿ ಆಪುಂಡು. ಇಂಚನೆ ಮಲ್ಪೊಡು ಪಂದ್. ಪುಣ್ಕೆದ ಪುಲಿ ಪಾಡ್ದಿಲ ಮಲ್ಪೊಲಿ. ಎರೆಕ್ ಪೂರ ಇಂಚ ನುಂಗೆಲ್ ಸಾರು ಇಷ್ಟ ಆಗುಲಿಂಗ್ ಕಮೆಂಟ್ ಮಲ್ಪಲೆ. ನುಂಗೆಲ್ ಪಾಡ್ದೆ ಬೊಕ್ಕಲ್ಲ ಕುದಿ ಬರೊಂದುಂಡು. ಅವರ ಮೂತೊನು ಸರಿ ಇಟ್ಟುಂದು ಇಂಚ ಕುಂಟು ಪತ್ತೊಂದು. ಮಣ್ಣದ ಬಿಸಲೆಡ್ ಮಲ್ತಿನ ಸರದು ಜಾಗ್ರತೆ ಮಲ್ಪೊಡು ಆಪುಂಡು. ಇತ್ತೇನು ಉಪ್ಪು ತೂವೊಂದುಲ್ಲೆ ನೆತ್ತ. ಉಪ್ಪು ತೂದು ನೆಕ್ ರುಚಿಗೆ ತುಪ್ಪು ಬೋಡು ಐಡ್ದು ಬೊಕ್ಕ ಪಾಡೋಡು. ದೇಪಣ್ಣ ನುಂಗೆಲ್ ಕೊದ್ದಿ ಒಂದು ಬನ್ನಗ ಐಟಿತ್ತಿನ ಉಪ್ಪುನ್ ಬುಡ್ಪುಂಡು. ಆ ಉಪ್ಪು ಬುಡ್ದಾಯಿ ಬೊಕ್ಕ ನಮಕ್ ಏತ್ ರಸಕ್ ಬೋಡು ಅತೆ ಉಪ್ಪು ಪಾಡೋಡು. ಸುರೂಟೆ ನಮ್ಮ ಉಪ್ಪು ಪಾಡದು ನುಂಗೆಲ್ ಪಾಡೇಡ ಉಪ್ಪು ಕಸ ನುಂಗೆಲ್ ಸಾರು ತಿನ್ನೋಡಾವು. ಉಪ್ಪು ಪಾಡದೆ ಬೊಕ್ಕಲೋರ ಸರಿ ಮತ್ತೊಂದುಲ್ಲೇನು. ಮಸ್ತ್ ಸುಲಭಡು ಮಸ್ತ್ ಟೇಸ್ಟ್ ಆಪಿನ ಅಂಚಿತೆ ನುಂಗಿಲ್ ಸಾರು ಮಲ್ದಿನಿ. ನಿಗುಲ್ಲ ಇಂಚವರ ಟ್ರೈ ಮಲ್ಪ್ಲೆ. ನಿಗಲ್ಲ ಇಂಚ ಪಂದೆಂಕ್ ಕಮೆಂಟ್ ಮಲ್ಪ್ಲೆ. ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನುಂಗಿಲ್ ಸಾರು ರೆಡಿ ಆತುಂಡು. ಒಂಜಿ ಬಟ್ಟಲ್ ನುಪ್ಪು ದೊಟ್ಟುಗು ನುಂಗೆಲ್ ಸಾರು ಪಾಡೊಂದು ಉಂಡ್ರೆ ಮಸ್ತ್ ರುಚಿ ಆಪುಂಡು. ಇಂಚರ ಟ್ರೈ ಮಲ್ತು ತುಲೆ. ಬಾಯಿ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ಪೆ. Okay bye.